ಇಂಚೆನೆ ಏರ್ ಪೂರ ಫಸ್ಟ್ ಟೈಮ್ ಯೂಟ್ಯೂಬ್ ತೂವೊಂದುಲ್ಲಾರ ಎನ್ನ ಅಕಲ್ ಫಸ್ಟ್ಗೊಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಯೂಟ್ಯೂಬ್ ಚಾನಲ್ ತೂಲೆ. ಬೊಕ್ಕ ಏರ್ ಪೂರ ಈ ನವರಾತ್ರೆ ನಮನ್ ಶಾರದ ದೇವಿ ನಮ್ಮ ಕೈ ಪತ್ತುದು ನಡಪಡಾವೆರ್ ಉಂದೆನ್ನ ಒಂಜಿ ಆಸೆ. ನನೊರ್ದು ಬೊಕ್ಕಂಡಲ ನಮ್ಮ ಎಡ್ಡೆ ಅಪ್ಪ ಪಂಡುದು ಎಂಕೊಂಜಿ ಆಸೆ ಉಂಡು, ಮಾತೆರ್ಲ ಎಡ್ಡೆ ಅಪ್ಪ ಪಂಡುದು. ಅಂಚೆನೆ ನಿಕುಲು ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ಪೊಡು ಎನ್ನೊಂದುಲ್ಲಾರ, ಖಂಡಿತವಾದಲ ಈ ಸಮಯಡು ಮಸ್ತ್ ಒಂಜಿ 5 ರಾಶಿದಕ್ಲೆಗ್ ಬಾರಿ ಎಡ್ಡೆ ಒಂಜಿ ಇಂದು ಉಂಡು ನಮಕ್. ಪಂಡ ಎಡ್ಡೆ ಈ ರಾಶಿದಕ್ಲೆಗ್ ಪೂರ ಎಡ್ಡೆ ಎಡ್ಡೆ ಫೀಚರ್ ಉಂಡು. ಅಂಚಾದ್ ಪುನ ನಿಕುಲು ಎಡ್ಡೆ ನಮಕ್ ಎಡ್ಡೆ ಆಪುನ ಒಂಜಿ ಅದೃಷ್ಟ ಉಂಡು ನಮಕ್. ಎನ್ನ ತುಲಾ ರಾಶಿ, ಸ್ವಾತಿ ಕುಂಭ ರಾಶಿ, ಧನು ರಾಶಿದಕ್ಲೆಗ್ ಪೂರ ಎಡ್ಡೆ ಎಡ್ಡೆ ಅವಕಾಶ ಉಂಡು ಒಂಜಿ. ಅಂಚಾದ್ ಉಪ್ಪುನಗ ನಿಕುಲು ಯೂಟ್ಯೂಬ್ ಚಾನಲ್ ಮಲ್ಪೊಡುಂದೇರ್ ಎನ್ನೊಂದುಲ್ಲಾರ ಅಕ್ಲು ಮಲ್ಪುಲೆ, ಉಂತಾದನಕುಲು ಕೂಡ ಸ್ಟಾರ್ಟ್ ಮಲ್ಪುಲೆ ಪಿರ. ಅಂಚೆನೆ ಎಂಕೊಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಎನ್ನ ಯೂಟ್ಯೂಬ್ ಚಾನಲ್ ತೂಲೆ. ಈ ವರ್ಷನಕ್ಲು ಮಸ್ತ್ ಕಮ್ಮಿ ವ್ಯೂ ಆವೊಂದಿಜ್ಜಿ, ಮಸ್ತ್ ಕಮ್ಮಿ ಇಲ್ಲೇರ್ ಫ್ರೆಂಡ್ಸ್. ಮಸ್ತ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಉಂದೊಂಜಿ ಕಾಮಿಡಿದ ವೀಡಿಯೋ, ಲಾಸ್ಟ್ ಮುಟ್ಟನೆ ತೂಲೆ, ಮಸ್ತ್ ಕಾಮಿಡಿ ಉಂಡು. ಏಪಾಲ ನುಪ್ಪು ಕಜಿಪು ನುಪ್ಪು ಕಜಿಪು ಬೋರ್ ಆಪುಂಡು, ಯಾನೊಂಜಿ ಕಾಮಿಡಿದ ವೀಡಿಯೋ ಮಲ್ತೆ. ಲೈಕ್ ಕೊರ್ಲೆ, ಮಸ್ತ್ ಲೈಕ್ ಕಮ್ಮಿ ಆಪುಂಡು. ಲೈಕ್ ಕೊರ್ದು ಒಂಜಿ ಕಮೆಂಟ್ ಕೂಡ ಮಲ್ಪುಲೆ. ನಮ್ಮ ಈ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ. ಅಯ್ಯೋ ದೇವರೇ, ಇವನ್ ಸುಮತಿನ ಒಂಜಿ ಫೋನ್ನೇ ಗಡಿ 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 ಫೋನ್ ಬರ್ಪುನಿ ಎಂಕ್ ಕಿರ್ಕಿರಿ ಆಪುಂಡು. ಎಂಚಿನ ಫ್ರೆಂಡ್ಸ್, ಗಂಟೆ ಗಟ್ಲೆ ದೀಪುಜೋಲು ಒಂಜಿ ಬೆತ್ತಾಲ ಬೇಲೆ ಇಜ್ಜಿ ಮೊಲೆಗ್. ಮೊಲೆಗ್ ಏರೇನಾಂಡಲ ಒಂಜಿ ದೂರ್ಜಿಂಡ ಆಪುನೇ ಇಜ್ಜಿ. ಹಾಂ, ತಿಂದಿನ ಮೆಯ್ಕೆ ದೆಪ್ಪುಜಿ. ತೆಂಚಿನಾನ್ಲೆಂಡ ಪಂಡ್ರೆ ಉಪ್ಪು ಯಾನೊಂಜಿ ತೂಲೆ, ಯಾನೊಂದು ಸತ್ಯ ಅನ್ಪೆ. ಇನ್ನಿ ಮುಟ್ಟೆ ಏರೇನ್ಲ ಒಂದು ದೂರ ದಿಪ್ಪಂದು ಗೊತ್ತುಂಡೆ ನಮಕ್ ದಾಯೆಗುಂದ ಆವಡ್ ಅತೆ. ನಮಕ್ ದಾ ಒಂಜಿ ದೂರ್ನ ಒಂಜಿ ಎಂಕ್ ಒಂಜಿ ಬುದ್ಧಿಯೇ ಇಜ್ಜಿ ಒಂಜಿ. ಇತ್ತೆ ಮೂಲನದ ಫೋನ್ ದೆಪ್ಪೆ ತೂಲೆ, ಅಲೆಗ್ ಏರ್ನಾಂಡಲ ಒಂಜಿ ಸೇಫ ಪನೊಡೆ ಅಂಡ. ಯಾನೊಂಜಿ ನಂಜಿ ಮಚ್ಚಾರ ಮಲ್ಪುನೇ ಇಜ್ಜಿ. ಎಂಕೊಂಜಿ ಮಾತೆರ್ಲ ಎಡ್ಡೆ ಆವೊಡು ಒಂದೊಂಜಿ ಆಸೆ ಎಂಕ್. ಪ್ರತಿ ಒರ್ಲ ಎಡ್ಡೆ ಅಂಡ ನಮಕ್ಲ ಎಡ್ಡೆ ಆತ. ಅಂಚ ಒರಿಯಡ ಇತ್ತುಂಡ ನಮಕ್ ಇಜ್ಜಿಂಡ ನಮಡ ಇಜ್ಜಿಂಡ ಕೇನೋಲಿಯ. ಮೊಲೆ ಇತ್ತೆ ಏರಾಂಡ್ಲ ಎಂಜಾಂಡ್ಲ ದೆತ್ತೀರ್ ದಾದಾಂಡಲ ಆಂಡ್. ಉಂತುಲೆ, ಫೋನ್ ದೆಪ್ಪೆ, ನಿಕ್ಲೆ ಗೊತ್ತಾಪುಂಡು ಆತನಾಗ. ಫೋನ್ ಗಡಿ ಗಡಿ ಮಲ್ತೊಂದುಲ್ಲೊಲು ಸುಮಾತಿ. ಎಂಕಲೆನ್ ತೂಂಡ ಆಪುಜಿ. ಇತ್ತೆ ಮಾತ್ರ ಫೋನ್ಡು ಮಾತ್ರ ಅಂಚ ಪಂಡ್ರೆ ಗೊತ್ತುಜಿ ಎಡ್ಡೆಡೆ ಪಾತೆರ್ಗ. ಯಾನು ಪಂಡ ಅಲೆಗ್ ಯಾನ್ ಒಂಜಿ ಫ್ರೆಂಡ್ ಲೆಕ್ಕ, ಅಲೆಗ್ ಯಾನ್ ಫ್ರೆಂಡ್, ಎಂಕಾಲ ಒಂಜಿ ಫ್ರೆಂಡ್ ಇಷ್ಟ ಅತ್ತಿ ಅಂದ್ ಎದುರುಂದೆ ಇಪ್ಪುನಿ ಏರೆನ್ನ ಗೊತ್ತುಂಡೆ. ಯಾನ್ ಏರೆನ್ನ ದೂರುಜಿ. ಯಾನ್ ಎನ್ನಂಚಿನ ಒಂಜಿ ಒಂಜಿ ಪೊಂಜು ಉಪ್ಪಂದ್ ಇನಿ ಮುಟ್ಟ ಒರಿಯನ್ ದೂರ್ದು ನಾಲ್ ಯಾನ್ ಅತ್ತು. ಮಲ್ಲ ಫೋನ್ ದೆಪ್ಪುಗ ತೂಕ, ಗೊತ್ತಾಪುಂಡು ನಿಕ್ಲೆಗ್. ಹಾಂ ಹಾಂ, ಬನ್ನಿ ಸುಮತಿ ಅಕ್ಕ. ಅಂದಪ್ಪ, ಯಾನಿರ್ನ ಫೋನ್ ಬರಾಡನ್ ಕಾತು ಅಂತೆ. ಹಾಂ, ಅಂದ ಅಂದ್ ಇಂಚೇನೆ ಪಾತೆರ್ರೆ ಅಂದ್ ಟೈಮ್ ಪಾಸ್ ಅಂದ್ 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 ಅಂದ್. ಬೊಕ್ಕ ವಿಶೇಷ ಏರ್? ಹಾಂ, ಎನ್ನಿ ಇರ್ನ ಫೋನ್ ಬನ್ನ ನಾನು ಎನ್ನಿ ಎಂಜಿನೆ. ಹಾಂ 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 ಹಾಂ, ಎನ್ನಿ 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 ಜಾಗದೆತ್ತಿನಿ. ಏತ್ ಏತ್ ಎಕ್ಕರೆಗೆ ರಡ್ಡು ಎಕ್ಕರೆ ದೆತ್ತೇನ ಅಂದೆ. ಹಾಂ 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 ಹಾಂ, ರಡ್ಡು ಎಕ್ಕರೆನೆ ಆಯಡ ಕಾಸು ಒಂದು ಉರಿ ಉಂಡ ಅಂದು ಅಂದು ಮಗಿ ಪಿದಾಯರುಡುಲ್ಲಾತೆ ಅಂದಂದು. ಹ್ಞೂ, ಬೊಕ್ಕೊಂಜಿ ಇರೆಗ್ ಅವು ಇರೆಗ್ ಅವು ಆತೆ ಜಾಗದೆತ್ತೆ ಒಂಜಾರ ಎಕ್ಕರೆಂದು ಎನ್ನ ಮಂಡೆ ಬೆಚ್ಚ ತೂಂಡ ಸುಮತಿ ಅಕ್ಕ ಮುರಾನಿಂಚಿ ಜೆತ್ತುನ ನಿದ್ರೆ ಆರ್ಪುಜತೆ ಅತ್ತ. ನಮಕ್ ದಾಯೆಗ್? ನಮಕ್ ಮಾತೆರ್ಲ ಎಡ್ಡೆ ಆವೊಡು, ನಮಕ್ ಆಪುನತೆ ಅಂದಪ್ಪ. ನಮಕ್ ಮಾತೆರ್ಲ ಎಡ್ಡೆ ಆವೊಡು ಅಂದಿ ಅಂದಿ. ಇಜ್ಜಪ್ಪ, ಯಾನಿನಿ ಮುಟ್ಟೊಂದು ನಂಜಿ ಮಚ್ಚಾರ ಮಲ್ತಿಪ್ಪುನ ಮಲ್ತು ನಾಲತ್ತು ಅಂದಂದು ಅಂದು ಎಂಜಿನ ಗೊತ್ತುಂಡೆ. ಉಂದು ಒಂಜಿ ಬೇಜಾರ್ದ ಸಂಗತಿ. ಎಂಜಿನ ಗೊತ್ತುಂಡೆ, ಕುರುಂಬಿಲೆ ಕುರುಂಬಿಲೊಲ್ಲತೆ ಆಯನ ಮಗ್ಗಿ ಕಾರ್ ದೆತ್ತಿನ್ಗೆ ಸುಮತಿ ಅಕ್ಕ ಅಂದಿಗೆ ಬೇಜಾರಾಪುಂಡೆ ಎಂಕ್. ಪಂಡ ಅಂಚತ್ತು ನಮಡ ಆತು ಮಲ್ಲ ಕಾರ್ ಇಜ್ಜಾತೆ, ಅವು ಬೇಜಾರು ಎಂಕ್. ಅಂದು ಎದುರುಡುಂಡತೆ, ಎದುರುಡು ರಡ್ಡು ಜನಗೆ, ಪಿರಾವುಡು ಮೂಜಿ ಜನ, ಐತ ಪಿರಾವುಡು ಮೂಜಿ ಜನ, ಮಲ್ಲ ಕಾರ್ಗೆ. ಹ್ಞೂ ಹ್ಞೂ ಹ್ಞೂ, ಅಂದಿಗೆ ಸುಮತಿ ಅಕ್ಕ. ಹ್ಞೂ ಹ್ಞೂ, ಅಂದಿಗೆ. ಹ್ಞೂ ಹ್ಞೂ ಹತ್ತೊಂದು ಉಂಡತಿ ಸುಮತಿ ಅಕ್ಕ ಇರ್ ಪಂಡ ನಂಬಯಾರು ಕುರುಂಬಿಲನ ಬೊಡೆದಿಡ ಕಾರ್ದ ಚೈನಿಯೇ ಅಂದಂದು ಬೊಕ್ಕ ಇಂಜಿನ ಗೊತ್ತುಂಡೆ ಎಡ್ಡಲ ಪನುಚ್ಚಿ ನಮಡನ ಉಪ್ಪಾಡು ಅಲೆ ಪ್ರಾಯ ಆರನೇ ಇಜ್ಜಿ. ಹ್ಞೂ ಅಲೆಗೆ ಪದುನಾಗಲು ಉಂಡತ್ತೆ. ಅಲೆಗೆ ಪದುನಾಗಲು 55ನೇ ವರ್ಷ ಐವಡೇ ಇತ್ತು, ಒಂಜಿ 10 ವರ್ಷ ಮುಟ್ಟ ಐವಡೆ ಇತ್ತು ಅವಳು. ಐದಕ್ಕೊಂಜಿ 10 10 ವರ್ಷದ ಬೊಕ್ಕ 55ನೆಟ್ ಉಲ್ಲೋಲು ಆಯ್ಜಿ ಬೊಕ್ಕ 10 ಅಜ್ಪತ್ತೈನು ವರ್ಷ. ಮಗಲೆ ಮದ್ಮೆ ಆತುಂಡಿಯೇ, ಮಗಲೆ ಮದ್ಮೆ ಆದ್ ಪುಲ್ಲಿ ಮಲ್ಲುಲ್ಲುಲು ಕುಡವು ಕಾರೆತ್ತು ಸುಮತಿ ಅಕ್ಕ. ಕುಡೆಂಜಿನ ಗೊತ್ತುಂಡೆ ಮರ್ಮಲೆಗ್ ಆಯನ ಪಲ್ಲಿನ ಮಗಲೆಗ್ ಅವ್ವೆ ಅವ್ವೆ ಪಲ್ಲಿನ ಮಗಲೆಗ್ ಬಂಗಾರ್ಗೆ ಒಂಜರೆ ಪಾಂದ ಬಂಗಾರ್ಗ್ ಆಯ್ಜಿ 1.5 ಲಕ್ಷ ಮುಟ್ಟ. ಬೊಕ್ಕ ಬೊಕ್ಕ ಚೈನುಗೆ 1.5 ಪಾಂದ ಆಯ್ ಬಿದ್ದೇರುಡಿತ್ತಿನತೆ ಅಂದು. ಹಾಂ ಬಿದ್ದೇರುಡಿತ್ತೇನು ಹಾಂ ಅಂದ ಅಂದು ಯಾನಿರ್ನ ಫೋನೇ ಪಾರ್ಪುಂಡು ಕಾತೊಂತೆ ಅಂದ ಅಂದು ಅಂದು ಮಲ್ತೊಂದಿಪ್ಪುಲೆ ಫೋನು ಮಲ್ತೊಂದಿಪ್ಪುಲೆ ಅಂದು ಫೋನೇ ಪಾರ್ಪುಂಡು ಕಾತೊಂತೆ ಸುಮತಿ ಅಕ್ಕ. ಎಂಜಿನ ಗೊತ್ತುಂಡೆ ಅವ್ವಿ ಕಾರ್ದ ತೊನ್ನಿಸೆ ಹಿರೇಗವು ಜಾಗದೆತ್ತಿ ನಾನು ಅಂದೆ ಅಂದೆ ಅತ್ತಿ ಜಾಗದೆತ್ತಿ ಇಂಜಿನ ಅಲ್ಪರೇ ಮಲ್ಲು ಹಾಸ್ಟೆಲ್ ಮೀನು ಕಟ್ಟುವೇನ ಓ ಕಂಗ್ದ ಇದೆಯಾರನೆ ಅಂದೆ. ಬಜ್ಜಿ ಗುಂಡತೆ ರೇಟ್ ಬೊಕ್ಕ ಬಜ್ಜೆಗೆ ರೇಟ್ ಉಂಡು ಕಂಡಬಟ್ಟೆ ಅಂದ ಅಂದ ಅಂದು ಅಂದ ಅಂದು. ಹಾಂ ಈರ್ ಕಾರ್ಡ್ ಚೈನ್ ಉಂಡು ಈರ್ ಮೀನು ಪಂಡ್ರೆ ಪೋರ್ಚಿ ಯಾನ್ ಪಂಡೆ ಅಂದು ಇಜ್ಜಪ್ಪ ಈರ್ ಪನ್ಯನ ಯಾನ್ ಪನ್ಪುಜ್ಜಿ ಯಾನ್ ಪನ್ಯನ ಪನ್ನುಚ್ಚಿ ಒಬ್ಬೋ ಗೊತ್ತಾಂಡ ಉಂಡತೆ ಅಡರ್ ಅಡರ್ ವಾತೊಂದು ಬರುವೆರ್ ಅಂಚಿನಕುಲು ಸತ್ಯನೆಗೆ ಕರೆಂಟ್ಲ ಬತ್ತುಂಡು ಒಬ್ಬು ಅಂದಿ. ಎಂಕ್ಲೆ ಕರೆಂಟ್ ಇಜ್ಜಿ ಸುಮತಿ ಅಕ್ಕ, ಎಂಕ್ಲೆ ಬೊಲ್ಪುರ್ದಿಂಚಿ ಕರೆಂಟ್ ಇಜ್ಜಿ. ಯಾನ್ ಬೊಲ್ಪುಗೆ ಕಡೆ ದೀತೆ ಮಾರನೇ ಮಾತೆ ನವರಾತ್ರಿ ಅತ್ತೆ ಎಂಕ್ಲೆ ಒರಂಬ ದಿನ ಮೀನು ಮಾಸ ತಿನ್ಪೂಜ ಬೆಂಡೆಕಾಯಿ ಮಲ್ತೆ ಪುಲಿ ಮುಂಚಿ ಅಂದ ಅಂದು ನಾನು ಎಂಚಿನ ಮುಂಚೆ ಎಂಚಿನ ಒಂಜಿ ಫ್ರೈ ಮಲ್ಪೊಡು ಕಂಚಾಲ್ ಮೀನು. ಹ್ಞೂ ಹ್ಞೂ ಅಂದ ಅಂದ ಅಂದು ಹ್ಞೂ ಅಂದ ಅಂದ ಅಂದು ಹ್ಞೂ ಹಾರ್ದೆ ತೋನ ನಮಕ್ ತಾನೆ. ಹ್ಞೂ ಐರು ಹ್ಞೂ ಅಂದ ಅಂದು ಎಂಕುಲು ಕುಲ್ಲೊಂದು ಓಪನ ಕಾರಡ್ ಮರಲ ಹೆಬೆ ಹೆಬೆ ಇರ್ ಮನ್ಪಂದುಲ್ಲೆ ಮೂಲು ನಮಕ್ ಎಲ್ಲಿ ಉಂಡೆ ಮೂಲುಲ್ಲೆ ಮಲ್ಲ ಮಲ್ಲ ಕಾರ್ ಬಾತು ಉಂಟುದುಂಡು ಅಂದು ಅಂದು ಎನ್ನ ಮಗನ ಫ್ರೆಂಡ್ ನಾಕಲ್ನ ಕಾರ್ ಪೂರ ರಡ್ಡ್ ಮೂಜಿ ಉಂಡು ಮೂಲು ನಮ್ಮನೆಂದು ಅಣ್ಣ ಅಂದು ಅಂದ ಅಂದು ಅವು ನಮ್ಮನೆಂದು ಅನ್ಪುಂಡು. ಹ್ಞೂ ಎರ್ರ ಬತ್ಕೇನು ಬೇರೆ ಏರ್ನ ಅಂದು ಅವು ನಮ್ಮನೆಂದು ಅನ್ಪುಂಡು ಅಂದೇರ್ಲ ಪನ್ಪೇರ ಅಲ್ಲಿ ಏರಲು ಗೊತ್ತಾಪುಂಡ ಏ ಪೋಲಾರ ಬತ್ತಿನಾಗ್ಲು ಏರ್ನಂದು ಅಂಡರ್ ಅರಡ್ಡು ಕಾರು ಉಂಡಂದು ಅನ್ಪೇರು. ಹ್ಞೂ ಅಂದು ಅಂದ ಅಂದ ಅಂದು ಅಂದು ಹಾಂ ಹಾಂ ಹಾವು ದೀಪೆ ದೀಪೆ ಹಾಂ ಹಾವು ಮಲ್ಪಲೆ ಮಲ್ಪಲೆ. ರಾಮಾಯಣ ಮಲ್ಲ ಮಹಾಭಾರತ ರಾಮಾಯಣ ತೂಲೆ ಎಂಕೊಂಜಿ ನಂಜಿಜ್ಜಿ ಸತ್ಯವಂತ ಫ್ರೆಂಡ್ಸ್. ಏರ್ ಎಡ್ಡ ಎಡ್ಡನ ನಮಕ್ ಎಡ್ಡೆ ನಿಖಿಲ್ನ ಮನ್ಪುಂಡು ನಿಖಿಲ್ಡ ಪಂಡ ಯಾನ್ ಅಂಚ ಎಡ್ಡೆ ಅಂದಾಲ್ ನಿಕ್ಲೆಗ್ ಒಂಜಿ ಗೊತ್ತಾವೊಡು. ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲು ಯೂವರ್ಸ್ ನಕ್ಲು ಪೂರ ಉಲ್ಲಾರ್ ಯಾನ್ ಒಂಜಿ ನಂಜಿ ಮಚ್ಚರ್ ಇನಿ ಮುಟ್ಟ ಮಲ್ತುದಿಪ್ಪ ಅಂದ್. ಹ್ಞೂ ಮೊಲೆಗ್ ಏರ ಜಾಗದಿತ್ತೆರಿಗೆ ಅವಿಸಯನ್ ಪನೋಡೆ ಅಂಡಿ ಜಿನ್ನ ನಿದ್ರೆನೇ ಬೂರುಜಲ್ಲಿ ಅಲ್ಲೊಂದು ಫೋನ್ ಮಲ್ಪೋಲ ಕಿರ್ಕಿರಿ ಆಪುಂಡು ಎಂಕ್ ಫೋನ್ ಮಲ್ಪುನು ಅನ್ನಾಗ ಅಂಚ ಮಾತೆರೆಗ್ಲ ನವರಾತ್ರಿದ ಮಾತೆರೆಗ್ಲ ನವರಾತ್ರಿ ಹಬ್ಬದ ನಿಕ್ಲೆನ್ ಮಾತೆರೆನ್ಲ ಶಾರದಮ್ಮ ದೇವಿ ಕಾಪಾಡಡ್ ಎಡ್ಡೆ ಮಲ್ಪಡ್. ನವರಾತ್ರಿಗ್ ನಿಕ್ಲು ಖುಷಿ ಖುಷಿಟ್ ಉಪ್ಪುಲೆ. ಇಂಚೆನೆ ಸಿರಿ ಸಂಪತ್ತು ಆರೋಗ್ಯ ಭಾಗ್ಯ ನೆಮ್ಮದಿ ನಿಕ್ಲೆ ಕೊರ್ದು ಕಾಪಾಡಡ್ ಅಂದ್ ಕೇನೊನ್ವೆ ಫ್ರೆಂಡ್ಸ್. ನಮಕ್ ದುಂಬು ನೆಮ್ಮದಿ ಮುಖ್ಯ. ಅಂಚೆನೆ ಏರ್ ಮಾತ ನಿಕುಲು